This program is brought to you by Udbhav developers. Powered by ಲಲಿತಾನಲ್ಲಿ ಡೈಮಂಡೇ hero, charges ಎಲ್ಲ zero. Lalitha ಮಂಗಳೂರಿನಲ್ಲಿ ಮಾತ್ರ. ಸಂತೋಷ್ rice mills ರವರ double star Santosh ಕುಚಲಕ್ಕಿ ಹಾಗೂ ಅವಲಕ್ಕಿ. ಉಪ್ಪು ಪುಳಿ ಖಾರ ಎಣ್ಣೆ ಒಂಜಿ ಪುಂಡಿ ಕುರ್ಲರಿ ಮೊರೆತು ಮೊರೆತು ಕೊರ್ಪ ತುಲೆ ತೆಲಿಕೆದ ಚರ್ಂಬುರಿ ನಲಿಪರ ಕಾಸಿಚ್ಚಿ ತಿಲಿಪುಲೆ ರಾಸಿಚ್ಚಿ ಬಸರಡು ಕುಶಿತ ಕಮ್ಮೆನ ಬಲಸಗ ಕುಸಲದ ತಮ್ಮನ ಚರ್ಮುರಿ ತೆಲಿಕೆದ ಚರ್ಮುರಿ ಚರ್ಮುರಿ ತೆಲಿಕೆದ ಚರ್ಮುರಿ ಚರ್ಮುರಿ ತೆಲಿಕೆದ ಚರ್ಮುರಿ ಚರ್ಮುರಿ ತೆಲಿಕೆದ ಚರ್ಮುರಿ. ಏ എന്താണ് ഇൻചാർജ്? ಹಲೋ, ಚಪ್ಪಲ್ ನಂಬರ್ ತರತಿ ಮಂಡೆ ಸರಿ ಉಂಡು. ಆ ಮುರನಂಜಿ ಚಪ್ಪಲ್ ತಂದೆ ಒಂಜಿ ಕಾರ್ಗೆ ಒಂಜಿ ನಂಬರ್ದ, ನನ್ನೊಂಜಿ ಕಾರ್ಗೆ ನನ್ನೊಂಜಿ ನಂಬರ್ದ ಕೊಡ್ತಾರತಿ. ಕಾಸು ಬರ್ತಿದ್ದೇನೆ ನನ್ನ ಮಿನಿ ಕಸ್ಟಮರ್ನ ನಿಂಚ ಕಸ್ಟಮರ್ ಪೋನ ಗೆಬ್ಬೂದಿ ಗೊತ್ತನೆ ನಿನ್ನ ಅಂಗಡಿಗೆ ಸೂಗೋರ್ವೆ ಮೂಜಿ ಕಾಸ. ಅದೇ. ನಂಬರ್ ಚೇಂಜ್ ಆದ. ಇವಾಗ ಚಪ್ಪಲ್ದ ನಂಬರ್ ಚೇಂಜ್ ಏನ ತಾಮೇದ ಚಪ್ಪಲ್ ಮೇಕ್ ಮಾಡ್ಲಿ ಊಕ ಊಟ ಪರ್ದು ಬೋಧ ಬೋಡಿ. ಅಂತ ಅನ್ಕೋಣ. ಓ ಓ, ಕರೆಕ್ಟ್ ಅಣ್ಣ, ಸಾರಿ ಅದು ಅವು ನಂಬರ್ ಚೇಂಜ್ ಅಂತನತ್ತೆ, ನಾ ಕಾರ್ ಚೇಂಜ್ ಆಗ್ತದೆ. ಸಾರಿ ಸಾರಿ ಅಣ್ಣ. ಹೌದು. ಆ ಬತ್ತಲತ್ತ ಎಂಕಲ್ನ ಲೋಡ್ದ ಗಾಡಿ. ಏಯ್ ಏಯ್, ಶಬಾಷ್. ಬರಡಿ ಬರಡಿ. ಏಯ್ ಉಂಟಾಡೆ ತಾನೆ ಖಾಲಿ ನಿಂಗದೆ ಬೈದನ್ನ ಕಜಪೋದಾಗ ಸಮಯ ಇದ್ದಾರಾ? ಅನ್ನದೆ. ಹ್ಞೂ. ಓಕೆ ಯಬ್ಬಾ. ಒಂಜಿ ತಾರಾಯಿ ಇದೆ. ನನ್ನ ರಡ್ಡು ವಾರ ತಾರಾಯಿ ಮುಗಿನ ಮಂದು ತಾರಾಯಿಡೆ ಮಾಡು ಮಂದಿ. ಯಬ್ಬಾ, ರಟ್ಟು ವಾರ? ಹಾ. ಒಚ್ಚು ತಾರಾಯ್ದ ಹಾಕುಡಿ. ದನೆ ಎನ್ನಪ್ಪೆ ಒಂಜಿ ಗಾಡಿ ಒಂಜಿ ತಿಂಗಳು ಸುಧಾರ್ತೊಂಜಾಣ. ಅವು ಯಾಪ? ಅಪಾಗ ರಾಮಣ್ಣೆ ಪೂರ್ದುಂಗು ದೆಂಗದಿಗ. ಇತ್ತೆ ಒಂತಲ ಕಾಸು ಕೊಡ್ನೆ ಅತ್ತ. ಕಂಡು ನಾವು ನಮ್ಮ ಜನ್ಮ ಸಿದ್ಧ ಹಕ್ಕು. ಶೇ, ಅಂತದು ಸೋಯ್ತದು. ಆ ಉಲಾಯ್ ಬರದು ಲೈಕ್ ಓಟಿಕಿ ಇಟ್ಟತ್ತ. ಮೇಟನ್. ಅಯ್ಯೋ ದೇವ. ಆ ಆ ಬರ ಆ ಶಬಾಷ್, ಬಲಿ ಬಲಿ ದೇವರೇ ಬಲಿ ಯಬ್ಬ ಕುಳ್ಳಿ ಓಂಡೆಗೆ ಜಕ್ಕೆ ಕೊಡಿ ಅವನು ಕುಳ್ಳಿಯರಪ್ಪ. ಏಯ್ ಸಂತೆ ನಿಲ್ಯಾಂಡ್. ಅತ್ಯ ಕುಸು. ಕೂಸೇರಿ ಕುಸುಮ. ದಿನಾಲ ನಿನ್ನಂದೇ ಮುಸುಂಟು ತೋದು ಸೆಕ್ಕಾಗುಂಡ್ಯಾ. ಹತಾ. ಹಾ. ನನ್ನ ದಿನಾಲ ತೂವಚ್ಚಿ ತಿಂಗಳಿಗೆ ಓರ ತುಂಡೆ ಯಾವು. ಯಾನ ಪೆಲ್ಲಡೆ ಬೋಪೆ. ತಿಂಗಳಿಗೆ ಬಾಡಿಗೆ ಕೊಡ್ಲಾನ ಬತ್ತನೆ ಯಾವು. ಓಡೆ ಯಾವುನೆ ಉಳ್ಳು ನಿಂಗದ ಬಣ್ಣದ ದಂಡೆಗದಲ್ಲ ನುಂಗೆ ರಾವಡತ್ತ ಬೈಪ ದಾಂಡೆ ಪಾಡಚ್ಚ ಅತ್ತಿ ಅವು ಸಹಿಯಾಗಿ ಸಂಬಂಧದಲ್ಲಿ ಎದುರು ಆನಂದೆ ನಾಚಿಗೆಟ್ಟಿ ಬುಕ್ಕಾಂಡಲ ಬುಡ್ತೋಳಿ ಅತ್ತ. ದಿನವಲ್ಲ ಪರ್ಪುರ ಬೋಡಿತ್ತಂಡ. ಏನು నేను ದಿನಾಲ ಬರ್ಪೇನೆ, ವಾರ ವಾರನೇ ಬರ್ಪು ನಾನು. ಯಾಪ? ಇನ್ನೇನಿನ ವಾರ? ಸೋಮವಾರ. ಈ ಸೋಮವಾರ ಬರ್ನೆ ಬುಕ್ಕ ಮುಕ್ಕದ ಸೋಮವಾರನೇ ಬರ್ಪುಂಡು. ಎಲ್ಲ ಅಂಗಾರೆ ಈ ಅಂಗಾರೆ ಬರ್ನೆ ಬುಕ್ಕ ಮುಕ್ಕದ ಅಂಗಾರೇನೆ ಬರ್ಪುಂಡು. ಎಲ್ಲರಂಜಿ ಬುಧವಾರ. ಆ ಬುಕ್ಕ ಬುಕ್ಕದ ಬುಧವಾರ ಬರ್ಪುನಿ ಇಂದು ಬೋಡಿತ್ತಂಡ ಅತ್ತೆ. ಏನ ಏತು ಜನ ತೇರ ಬತ್ತಿತ್ತೇರಿ. ಹಾ, ಬತ್ತಿನ ಎಂಜಿನ ಹೇಳ್ತೀನಿ ಸರ್ಬತ್ ಬರ್ದು ಮಿಕ್ಸರ್ ತಿಂದಿದ್ದು ಸೀದಾ ಪೋಯಿನ ತಲಕೊಂದು ಗಿರಾಕಿ ಕಣ್ಣಿನ ಏನ್ ಕೊಡ್ದು ಹೊಡಿಯದು ಕಾಲ್ ಕಿಲೋ ಮಾಸ ನಾಯಿಗಲ್ಲ ಮಾಡಿದ್ರೆ. ಅತ್ತಿ. ಆ ಮಿತ್ತೆಲ್ಲದ ಮಾದರಿ. ಅದೇ. ಏತು ಸರ್ತಿ ಬರ್ತದೆ ನಮ್ಮೆರಡ ರಂದಿ. ಏ? ಕೊರ್ಪರ ಕೊರ್ಪರ ಅಂದ್. ಕೊಪ್ಪರ. ಕೊರ್ಪರ ಅಂದ್. ಕೊರ್ಪರ ನೀನೇನು? ಮದಿಮೆ ಮಲ್ತು ಕೊರ್ಪರ ಅಂದ್. ಹೀರೇನಿಯ? ಏನಾನು? ಓ, ಆಮೇಲೆ ನಾನು ನಿನ್ನ ಆನಿಯನ್ನ ಅಮ್ಮೆರೆದು ಕಟ್ಟದ ಕೋರ್ದ ಕದಿಪ್ಪು ತಿಂದದು ಇಡೀ ಬಾಯಿಡ್ ಒಂದು ಗುಳ್ಳೆ ಬತ್ತಿತ್ತದು. ಆ ನಾಲೈ ಮಗುರೊಂದಿಜ್ಜಾನು ಆ ನೀವು ಓಲಾಂಡಲ ಕೊಲ್ಪೆ ಒಂಜಿ ನಾಲೈ ಮಗುರ್ದುಂಡ. ಇನಿ ಮಿತ್ತೆ ಮಾತಾಡೇನೆ ಮಾಡ್ಬಿಡ್ತೀವಿ. ಏ. ಹಾ. ಆ ಉಮಿಲ್ ಮರ್ದು ಕೊಡ್ಪುನ ಸೇಕರಿ. ಯಾಕಂದ್ರೆ ಕಂಡಿದಲ್ಪ ಬರ್ತದೆ. ಹಾ. ಎನ್ನ ಅಮ್ಮೇರಿಡ ಕೇಂಡಿ. ಒಮ್ಮಿಲಿಂದ. ಅತ್ತಿ. ಬೊಕ. ಮದಿಮೆ ಮಲ್ತು ಕೊರ್ಪರ. ದನೆ ನಿನ್ನ ಅಮ್ಮೆ. ಎನ್ನ ಅಮ್ಮೆ ರಾಣಿ ನೀವು ಹೂಂದು ಪಂಕ್ತು ಎಂದ. ಹಾ, ಇನ್ನು ಶೇಖರೆ ಉಮಿಲ್ದ ಮರ್ದು ಬರ್ದೆ ಮಗುರ್ದಿ. ಏ, ಇಂತನೆ ನಂಜಿಗಾರ ಒಂದು ಇಪ್ಪುಲೆ ಬೇಲೆ ಬೋಡ್ಚಿ ಆ ವೆಂಕಟರಮಣ ಪೋಂಡು. ಈ ಇಂಗಡು ಬರ್ತದೆ. ಎಂಕಿನೆಲ್ಲ ವೆಂಕಟರಮಣಗೆ ತಲಪನ. ಹಾ, ವೆಂಕಟರಮಣಿ ಇನಿ ಗಂಜಿದಿತ್ತು ನಿಂತ ಅಂದ್ ಗೊತ್ತುಂಡ. ಅರಿತತ್ತ. ಅರಿ ಕೊಣತ್ತು ನಿಂತ. ಹೀಲೋದು. ಚಕ್ಕರ್ ಏರು ನಿಂಗದು. ಹಾ. ಆ ಕುಪ್ಪಿಲೇನು ಪೂರ ಪಿರಾವು. ಹಾ. ಜಾಲ್ದಲ್ಪ. ಹಾ. ನೀರು ನಮ್ಮೆಲ್ಲ ದೂಪೆ ತಲೆಕ ರಾಶಿ ಬಾರ್ದು ಜರ. ಹಾ. ಐನು ಮಾರ್ದು ಅರಿಗಣತೀನಿ. ಕುಪ್ಪಿ ಅದೇನ. ಹಾ. ಬಡಾಂಡ. ಹಾ. ನಿಂಗೆರ ಉಂಡು ನಂಡ. ಹಾ. ಉಳೈ ಬಲೆ. ಹಾ. ಬಳಸ್ವೆ ನಾನು ಮೂಲು ನೆಕ್ ಮೇಲೆ ತಗೊಳ್ಳೋಚಿ ಬಲೆ. ಬಲೆ ಪನ್ಪುನ ಸೊರಟೆ ಇಂಜಿನ ಇಂಜಿ ಬಲಾತ್ಕಾರ ಉಂಡಪ್ಪ. ಆನಮ್ನ ಕಷ್ಟ ಇಲ್ಲದ ಪೊಂಜನಕ್ಲೆ ಗೊತ್ತಾಪುಣ್ಯ ಜತ ಏತಕ್ಕೆ ಬಂಗಾರ ಪೇರಿಂದ ಕುಪ್ಪಿಲ ಯಾರೇ ತಗೊಂಡ ತೀತನೆ ಏನೇ ಹಿಡಿದು ಕಡೆ ಸರಿಯಾರೆ ಬೇ ಈ ವೆಂಕಟೇಶ್ವರಿ ಒಳ್ಳಿ ಎಂಬಿನ ವಾ ಬಾರ್ಡ್ ಬಾಕಿ ಆತೇನ ಬೇಗ ನೀ ಫೋನ್ ಮಾಡ್ತದೆ. ವೆಂಕಟರಮಣನೆ ಬಾರೋ. ಹಲೋ ವೆಂಕಟರಮಣ, ಒಳ್ಳೆಯ ನಿನ್ನ ನೇರ್ ಮಾರೆ ನಿನ್ನ ಇಲ್ಲಲ್ದಾಡಿ ಹೋಯರ ನೀವು ಎನ್ನ ಹೇಳ್ದಲ್ಪಣ ಒಳ್ಳೆಯ ಎಂತ ಆತುನ್ಯಾ? ನಮ್ಮ ನೀನಲ್ಲೋ ನಾನಲ್ಲೇ, ಈ ಜೀವ ನಿನ್ನಲ್ಲೇ. ಯಾನ್ ಇವಾಗ ನಿನ್ನ ಇಲ್ಲರ್ಬೋದು ಪುಳ್ಳು. ಹೆಚ್ಚು. ಆ? ಯಾನ್ ಎನ್ನೆಲ್ಲೇ ಪರ್ತನ ಉಂಡಾ, ಯಾನ್ ಎನ್ನೆಲ್ಲ ಪೂರ ಪರ್ಪುಜಿ. ನಮಕ್ ನಮ್ಮ ಈ ಪೂರ ಒಳಗ ಪೋದು ಯಾನ್ ಇಲ್ಲ ಪರ್ವೇನ. ಹಾ. ನಮಕ್ ಇಲ್ಲ ಪಂಡ ನೀ ಬಾರಿ ಇತ್ತು ಲೆಕ್ಕ. ಆ ಬಾರಿ ನಾಡು ನೀ ಪತ್ತಂಜಾಗ ನೀ ಮಸ್ತ್ ಪೂ ಪರ ಪೂ ಪರ ಪೂ ಪರ ಕೇಂದ್ರ. ಹಾ. ಅಂಡ ನಮ್ಮ ಇಲ್ಲ ಪತ್ತಂಜತ್ತು ಪುಲ್ಯ ಮೂಜಿ ಗಂಟೆ ಅಂಡಲ್ಲ ಬೇರೆ ಅಣ್ಣಲ್ಲ ಅಕ್ಕವನಕ್ಲು ಹಾ. ಮೋನೆ. ಅದೇ ನಮ್ಮನೆ. ಇದು ಸ್ವರ್ಗ. ಸ್ವರ್ಗ ಎನ್ನ ಉಡೆದಿದ್ದಿನ ಮಾತ್ರ ಸ್ವರ್ಗ. ಆ ವ್ಯಕ್ತಿನ ನರಕ ಕಡೆ. ಹಂಗ? ಹಾ. ಜೋರ. ಜೋರ ಶುರು ಅನ್ಬೋದ. ಹೆಂಗ್ ಪಾಳ್ ವೆಂಕಟೇಶ ಸತ್ಯಾನ್ಯ ಎಂಗೊಂಜಿ ಗರಂಗದಾರನ ಮಗನ ಪೊದ್ದು ಇತ್ತಿರದ. ಹಾ, ಬಾರಿ ಗರಂಗದಾರನ ಮಗನ ಪೊದ್ದು. ಅದೇ ಸಂಬಂಧ. ಗದ್ನೆ ಸಂಬಂಧ ಧ್ಯಾನಾಜಿ. ನಾನು ನಾನು ಅವನನ್ನ ಅವಂಡಿನ ದುಂಬುದಂತೆ ಪರನೇತ ಕಾಸು ಹಾಕಿತ್ತು ಅಂಚನೆ ನಾನು ಸಾಲ ಹೊಡೆದು ಮಿತ್ತು ಸಾಲ ನಾಯಿಕ್ಯಾನ್. ಹಂಗ ಆತನ ಸಾಲ ಮಣ್ಣು ಆತ ತಮ್ಮಾರೆ. ಸಾಲ ಉಣ್ಣತ್ತಿ ಇತ್ತಾಪುಣಿ ನಾನು ಆತೋಡ್ಯ ನಂಗೆ ಕೊಂಚ ಸುಲಭ ಆತಂದ. ಹಂಗಪ್ಪ, ನಂಗೆ ಸುಲಭ ಆತು, ನಂಗೆ ಹೊಡಿಯಾ ನಿಕ್ಕ ಸುಲಭ ಆತು, ಎಂಕ್ ಲಾಭ. ಸರಿಯಾದ ನೀ ಧರ್ಮ ಬುದ್ಧಿ ಕುದಂದ. ಮಿಕ್ಸ್ ಹಾಕಿಂದದ್ದು ಮಿಕ್ಸ್. ಸುಗುಮ. ಸುಗಮ. ಸುಖ ಮತ್ತೆ ಬಿಡೈತಿ ಸುಖಮ. ಸುಗಮ. ಏನಿಲ್ಲ ಪುಣ್ಯ ಜಬ್ಬೂದಿ. ಇಲ್ಲ. ಎಂತ ಡೋಗಿ ಅಂತೀರಿಯ? ನಮ್ಮ ಡೋಗಿ ಹೇಳ್ತೀನಿ ಅಂದಪ್ಪ ಪ ಮೆಹ್ದಿನಿ ತೋಜದು ಪಲಿ ಕೊರ್ಗೆ ಜನರದ್ದು 15 ವರ್ಷ ಹೆಚ್ಚಾವುದು ಯಾನೆಲ್ಲ ಓಡೋಗ್ಲ ಪೋನಾಗ ಅಪ್ಪೆಲ್ಲ ಮಗ್ಗಿಲ್ಲ ಪೋಪುಣೆ ಅಂದ್ಬಿಡೆ. ಹಾ. Murali bus ಕಥ ಇರತ್ತೆ. ನಾನು ಸೀಟಿಗೆ ಬರೋದಿತ್ತೆ, ಬಲ್ ಬರಿ ತುಳುತುನಲ್ಲಿ ಕಂಡಕ್ಟರ್ ಬರ್ತೇನೆ, ಲೆಕ್ಕ ಇರತ್ತ. ದಾಯ್. ಪ್ರಾಯದ ಪುಂಜು ಉಂಟು ಅಂದ್ರೆ ಈ ಕುಳದ ಮೋದಿ ಕಾಸೆ ಎಲ್ಲ ಮುಖ್ಯಮಂತ್ರಿ ಟಿಕೆಟ್ಗೆ ಕಾಸಿನ ಬೀದಗೋಗಿ. ದಾಯದಪ್ಪ. ಅವು ಸಾರ್ವಜನಿಕ ಎದುರು ಬಸ್ ಟೆಂಕ್ ಅವಮಾನ ಮಲ್ತೇನೆ, ಅನು ಮಾನ ನಷ್ಟ ಪಡೋದು ಪೋಟಿ. ಇಂಚಿನ ಮಂಡೆ ಮತ್ತು ಬುಲ್ಡಾರ್ತೀನಿ. ಹಾಂ, red red packet ವಾಡಿನತ್ತ ಮಂಡಿ ಖಾಲಿ. ಗೋಡ್ರೇಜ್. ಗೋಡ್ರೇಜ್ ಅವು ಕಲರ್. ಹಾಂ. ಮೆಲ್ಲ ಮೆಲ್ಲ. ಅಜೆತ್ತಾನೆ ಬರೋದು ಆಯ್ತಾ ಬಂದ್ಪುಣೆ ಬಲ್ಲ ಅಮ್ಮಿಂಜುಂಡು ಕುಳೆ ಅಂದ್ರೆ ಬಂದೆ ಕುಳೆ. ಹೌದಾ? ನಯ ಪೈಸೆ ಖರ್ಚು ಆಗ್ಬಿಟ್ಟೈತ. ಶಾ. ಚಿಕ್ಕದಾಗಲ ಗಾಡಿ ಹೋಗು. ಸೀ. ದೆ ಮೂರನೇ ನನಗೆ ಬೈಕ್ ಇಡ್ಬೋತೀನಿ. ಒಂದು ವಾರ ಅಮ್ಮೆ ಹೌದಾನೆ. ಬೈಕ್ ಇದೆ, ಗಾಂಜೆ ಮಾರ್ರಿ. ಹೌದಾ? ఆయన ಕುಳಿಯನೆ ಜಾಗ ಅಂತಿದೆ, ఆయన ಬ್ಯಾಗಿಂದ ತೇಜನ ಪಡೋನಿ. ಆಯ ಪೊಲೀಸ್ ಬೈಕ್ ಬೈಕ್ ಗಾಂಜೆ ಉಂಟು, ನೀಜನ ಗೊತ್ತುಂಡ. ಒಂದು ವಾರ. ಒಂದು ವಾರ. ಇರುವಲ್ಲ ಬರುವಾರ. ಪಂಡಿತ ಸುಖದಿಂದ ಮೈಕ್ ಬರಿಯನ ಸಂಕಲನೆ. ಓ ಸಾರಿ. ಏ ಬರ್ತೀನಿ. ಏಪ ಬತ್ತೀನಿ? ಎನ್ಮ ವರ್ಷ ನಾನು ಬರ್ತದೆ. ಎನ್ನ ಅಮ್ಮೇಲೆ ಮಿಗ್ದಿನ ತೋಜಾದ ಏನನ್ನು ಮದುವೆ ಮಾಡ್ತೀನಿ ಆತ. ತರಕ್ red red packet ಎಂಚಿನ ಬಣ್ಣೇನು ಗೊಬ್ಬರ ಅಣ್ಣಣಿ ಕೋಟೆ ಕಾತೇನ ಜಾಗೃತೆ they. ಓ ಪುಣ್ಯಾತ್ಮ, ಎಂಚಿನ ಎಂಚಿನ ಎನ್ನ ಅಮ್ಮೇಲೆ ಕಂಜೂಸ್ ಅಪ್ಪ. ಏನೇನು ದಾಟಿ ನೇಲಂತ ಓಪನ್ ಆಯ್ತಾ ಕೂಡ ಉಳ್ಳಾಯಿ ಪೋತೇರು ಉಂತಲಿ ನಿಕ್ಲಮ್ಮ ಪಾರ್ಪುಣ ಮಾಡಲು ಪೂರ ಅಂತಾರೆ ಒಯ್ಕಲೆ ಒಮ್ಮೆರು ಬರಡು. ನಿಕ್ಲಿಗೆ ಈ ಸರ್ತಿ ಬುದ್ಧಿ ಕಲ್ಪ ಇಜಾನು. ವೆಂಕಟರಮಣಿ ನಿಕ್ಲ ಮರಳುಂತವೆ ಮಗ. ರಡ್ಡು ಜನ ಈ ಸರ್ತಿ ಕಲ್ಪ ಇಜಾನು ಕುಸುಮತ್ತೇನು. ಹಾಂ ಹಾಂ. ಒಟ್ಟು ತೂಕನ 300 ಗ್ರಾಮ್ಸ್ ಜಲದ ಎಂತಟ. ಮರಿ ಮೋನ. ಅಲ್ಲೊಮ್ಮೆ ಹೊತ್ತನ ನಮ್ಗೆ ಮುಖ ಬರೆಯೋದು ಇದ್ದತ್ತ. ಶೇ, ನಾನು ಒಳ್ಳೆ ಚಾಲ ಕೊಡ್ಚಿ. ಈ ವೆಂಕಟರಮಣ ಇದ್ದಲ್ಲಿ ಚಿಂತೆಯ ಮರತೆಯಲ್ಲಿ ಯಾನ್ ಐದು ಕೊಡ್ಪೆ. ದಾದನ್. ತುಲಾ ಇಲ್ಲ, ಫಿನೈಲ್ ಉಂಡಾ? ನನ್ನ ಪಿನಾಲ್ ವರ್ಪುಂಡ. ಹೇ, ಫಿನೈಲ್ ಅತ್ತ, ಐಕ್ ಒಂಜಿ ಬೇತಿನ ಐಡಿಯಾ ಉಂಡು. ಓಲುಂಡು ಫಿನೈಲ್? ಬಾತ್ರೂಮ್ ಉಂಟು. Location shift. என்ன ಬಿಟ್ಟಿದ್ದು ಪೇಂಟ್ ಎದ್ದು ಬರೋದು ಮುಗಿಯೋಡು ಮಾರೆ. ನಮ್ಮ ದಿನ ಭಯಂಕರ ಗಲಾಟೆ ಉಂಟ. ಇತ್ತೆ ಬೆಳೆದಿ ಬೋಂಟೆ ಹೋಗ್ತೀರಾ? ಬರ್ಟೆ ಅಗತ್ಯ ಪೇಂಟ್. ಓ, ಅವಿಂದ ಅರ್ಧ ಗಂಟೆ ಮುಗಿಯುತ್ತೆ. ಅರ್ಧ ಗಂಟೆ ಆಗ್ತದೆ, ಕಾಲು ಗಂಟೆ ತುಂಬೆ ಒಯ್ದೇನೆ. ಓ ಕಂಡ್ರ ಗುಟ್ಟಿಲೆ ಪರ್ಪುಣೆ ಗಂಗಸರ ಎಂಚಿನ ಸರ್ಬತ್ತವು. ಓ ಮಾಮು, ಇವೇ ಬರ್ತೀನಿ. ಕೋಡೆ ರಾತ್ರಿ ಒಯ್ದೆ ಬಾಕು ಮೊಟ್ಟೆ ಮೊಟ್ಟೆ ಬಾಕದ ಸಂಜೆ ಐಕ್ಲಿಗೆ ಊಟ ಕುಟ್ಟಿಯೇ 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 ಬಾಕಿ ಓಪನ್ ಆಪುಜಿ. ಒಂಜಿ ಸಂಬಂಧ ಒಂಜಿ ಗೌರವ ಪಿರೋದ ಮೇಟ ಇಂಚ ಪೋಯಿನಿ ಮಾರ ಮಿತ್ತು ತಯಾರಿಸಿ ചെയ്തിನಿ ಏಗ ಸಿಕ್ಕೆಟ್ ಫ್ಯಾನ್ ವಾಟರ್ ಸಣ್ಣ ನಿಕ್ ಬ್ಯಾವರ್ಸಿ. ಸ್ಲ್ಯಾಪ್ ಕೊಡೆ ಫ್ಯಾನ್ ವಾಡ್ನು. ಮಿತ್ತು ಬಾಣ ದಿಕ್ಕಾರ ಬೋಂಟ್ಲಾಂಟ್ ಮಾಡುದು ಫ್ಯಾನ್. ಏಳಿ ನಾ ಪೊಕ್ಕೊಳ್ಳೇರ. ನಿಕ್ಲಿ ಒರಿಯರ್ ಚಿಕ್ಕ ನಿಕ್ಲು ಅಂಡ್ರ ಕುಟ್ಟಿಲ್ ನಿಕ್ಲು. ಓ ಮಾಮು, ಏರ್ದಾನೆ ಇಂಚು ಬರ್ತೀನಿ. ಈ ಅಂಚಿ ಬರ್ಪಣದ ಜೈಕಿ ಯಾನ ಇಂಚಿ ಬತ್ತನಿ. ಹಾ ಬಲಿ. ಫುಲ್ಲು ಜಾನು ಉಳ್ಳೇರ ಬತ್ತನೆ ಅತ್ತೆ ಯಾನು ಕೇಂದ್ರ ಬತ್ತೀನಿ. ಓ ಇರು ಮಧ್ಯಾಹ್ನ ತುಂಬ ಹೊರಡಿತ್ತನು ಜೋಯ್ಸರ್ ನಡೆ ಹತ್ತನೆ. ಏ ಇಂಚಿನ ಜೋಯ್ಸರ್ ನಡೆ ಬತ್ತನಿ, ಜೋಯ್ಸರ್ ನಡೆ ಬತ್ತೀನಿ ಅತ್ತೆ. ಏರಿ ಎಂ ಬಿ ಒಂಜಿ ಏರಿಯಾ. ಅವು ವೆಂಕಟರಮಣಿ. ವೆಂಕಟರಮಣೆ ಮುಡಿಪುದ. ಮುಡಿಪುದ. ಬೊಕ ಮೂಡೂರ್ದ. ಮಾಮ ಏನು ಬಲೆ ಮಾಮ ಉಳ್ಳುಜಿ ಉಳ್ಳುಜಿ ಅದೇ ದಯ ಮಾಮ ಬೆಚ್ಚಾತಿ ಉಳ್ಳುಜಿ ಎನ್ನ ಮಗಳನ್ನು ಸಮ ತೂಪುಜೆಗೆತ್ತ ಆಗ ಬರ್ತಾ ಇರ್ಬೇಕು ಸರಿ ಕಟ್ಟು ಮಿಕ್ಸ್ ಆಗಿ ಕೂಡ ಮಗಲಿಗೆ ಬೇರೆ ಮಾಮ ಏನು ಚೊರೆ ಹೇಳ್ತೀರಿ ಕುಳ್ಳೆ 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 ಓನೆ ಚೆಪ್ಪಣ ಕುಳ್ಳು ಬರ್ತಿದ್ರು ಹಾ ಮಾಮು ಏರಿಯಾ ಮಾಮು ಏರಿಯಾ ಮಾಮು ಮೇಡ ಮಾಮು ಹಾ ಮೇಡ ಮಾಮು ಎಂಕಿನ ಮಾಮು ಇತ್ತು ಲೆಕ್ಕ ಅಪ್ಪಗ ಆಯನ ಅಮ್ಮೆ ನಿಕ್ಕಲ ಅಮ್ಮೆ ಇತ್ತಿನ ಮಾಮು ಸೂಪರ್ ಓಡ್ಜಿ ಓಡ್ಜಿ ಏ ಉದೀಪೆ ಗಂಗಸರ ಆರೋಗ್ಯಕ್ಕೆ ಆಜೆ ಬರಲಿ ಓ ಆಜ ಆಜ ಉಂಟಾ ಆಜೆ ಬರಲಿ ಬುಡ್ಚಿ ಬುಡ್ಚಿ ಹೆಂಗ್ ಬುಡ್ಚಿ ಬರ್ಜಿರ ಈ ಬರ್ಬಣ ಬಕ್ಕ ಬುಡ್ಚಿ ಹೆಂಗ್ ಬುಡ್ಚಿ ಆರೋಗ್ಯಕ್ಕೆ ಹಾನಿಕರ ಮದ್ಯಪಾನ ಗೊತ್ತಾಪಜ ನೀಕು ಪಿಕ್ಚರ್ ದಾಟು ಮಾತಾ ಬುಡ್ಪುನ ಐತೆ ಮಧ್ಯಾಹ್ನ ಮಾತ್ರ ಇದ್ದವರು ಅಲ್ಲ ಓ ಒಂತೆ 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 ಯಾವ ಗೆತ್ತ ಒಂತೆ ಯಾವ ಗೆತ್ತ ಅತ್ತತ್ತು ಅಂತ್ಯತ್ತು ಒಂತೆ ಪಾಡು ಒಂದು ಹೆಚ್ಚ ಮಾಡಿ ನಾನು ಅದ್ಭುತ ಮಾಮು ಏತುಂಗೆ ಅಂದಾಜಿ ಯಾವ ಯಾವ ನೀರು ಜಾಸ್ತಿ ವಾಡ್ರೆ ಇಲ್ಲಿ ಗಂಗಸರ ಜಾಸ್ತಿ ವಾಡ್ರೆ ಒಂದು ಒಳ್ಳೆ ಒಳ್ಳೆ ಬರಲಿ ಉತ್ತರೆ ಓಕೆ ಒಂದೇ ಬರ್ತೀನಿ ಬರ್ತದೆ ಹಾ ಆನಂದ ಏರ್ ಬಂದು ನಾಲ್ಕು ಒಂದಲ್ಲಿ ನಾಲ್ಕು ಮಗ್ಗಿ ಬರೆಯಿದ್ದೀನಿ. ಹಾ, ಒಂದೊಂದಲ್ಲಿ ಒಂದು ಸರಿ. ಎಂಜಿನ ಎಂಕಲ್ ಕುರುಕ್ಷೇತ್ರ ಉಳ್ಳಣ ಮಾರೆ, ಪೂರ ಉಳ್ಳವಳು ಮಗಿರ್ತದಲ್ಲ ಪೋಪೆನ್ ಏ ಮ್ಯಾ ಎನ್ನ ಬೇ ಮರ್ಮೈ ಬಜಿ ಪಾಪೆ ಆಯ ಬಗೆಲಿ ಬೆಂದದು ಬತ್ತದು ಒಂಜಿ ಅಜಿಪ ಗಂಗಸರ ಪರಂಡ ಅವು ತಪ್ಪ ಐನೇ ನಾಳೆ ಮಗಲಿಗೂ ತೀರ ಪೂಜಿ ಐಕಾಲು ಚೊರೆ ಅನ್ಪುಣಿ ಗತ ಬಾಬು ಏರ್ಮೆ ಬಾಂಬು ಬಾಬು ಗಂಗಸರ ಪರೋಡುಂಬೆ. ಗಂಗಸರ ನಮ್ಮ ಪರೋಡು ತಂದೆ ಅವು ನಮ್ಮನ್ನು ಪರಿಯರ ಬಲ್ಲಿ ಅತ ಗಂಗಸರ ಪರೋಡು ಅಂದ್ರೆ ಲೆಕ್ಕುರ್ದು ಜಾಸ್ತಿ ಬಾರ್ದು. ಇಂಚ ಪಕ್ಕಸ್ಥಲಕ್ಕೆ ಅಡ್ಡ ಪೂರ್ಣವು ತಪ್ಪು ಒಣಪೆ. ಮಾಮು, ನಮ್ಮ ಮಗಲ್ಲಿ ನನಗೆ ಎನ್ಪುಜಲ್ಲಿ ಮಾಮು. ಗೆನ್ಪೇರೆ ಈ ಒರಿಯತ್ತ ಪುಣ್ಯ. ನನ್ನ ಸರಿ ತೋಪುಜಲ್ಲಿ. ಅಂದ ನಿರ್ಮಲ ಕೆತ್ತಂಡೆ ಹುಲ್ಲ ಒಳ್ಳೆ ನನ್ನರ್ದು ಮಿಕ್ತಾಲು ನೆರಿಯ ಎಂಡವನಯ ಎಂಡವನ ಅವ. ಹಾಕಿ ನಾವು ಎಂಡ ಮಾಮು ಎಂಡ ದಯ ಎಂಕ ಕುಡ್ಲದ ಎ ಸಿ ಗುರ್ತೋಡು. ಅಯ್ಯೋ. A C B ಗೊತ್ತಲ್ಲ? ಅರುಣ್ ಚಂದ್ರ B C road ಬಗ. ಅಸಿಸ್ಟೆಂಟ್. ಹ್ಮ್. ಮಾಮು. ಓ. ಏ ವೆಂಕಟರಮಣ ಲಕ್ಯ. ವೆಂಕಟರಮಣ್. ಅಪ್ಪಾಜಿ. ಏರಿಯಾ ಅಪ್ಪಾಜಿ ಇದಕ್ಕೆ ಪೂರಿ ಬಾಜಿನ ಬಂದ್ರ ಅಪ್ಪಜ. ಅಪ್ಪಾಜಿ. ವೆಂಕಟರಮಣೆ ಮೂಳೂರ್ದ. ಉಡಿಸ್ದ. ಹಾ ಹಾ, ಮುಡಿಪುದ. ಮಾಮು, ಇದು ಎಂಚ ಬರ್ರಿ ಮಾಮು? ಏ ನಿಂದ ಇಂದು ಬೈ ನಮ್ಮ ಬೈ ಮಾರ್ಕೊಂಡು ಹೋಗ್ನ. By bye bike. Bike bike ಉಂಡಾ? ಪುಲ್ಸರು. ಪುಲ್ಸಾರೆ. ಅಪ್ಪುದ. ಪುಳಿಚಾರು ಪುಳಿಚಾರು. ಅಲ್ಸರ್. ಅಲ್ಸರ್ ಹತ್ತುಂಬೆ, ಅವು ಕ್ಯಾನ್ಸರ್ ಅವು. ಈ ಬತ್ತಿನ ಎಂಚ ಬೊಕ? ಯಾನ್ ಬತ್ತೀನಿ ಎಂದು ಮಾರ್ಗದಲ್ಲಿ ಉಂತಿತ್ತೆ ಪುಲ್ಯಗಂಡ ಆತು ಕೊಡ್ತಾನಾಗ ಅಭಿಪ್ರಾಯಕನ ಮೀನ್ದ ಬಾರಿ ಬತ್ತುಂಡು. ಅಯ್ಯ ಎಂದೆ ಕಕ್ಕೆನು ಮೀನು ತಿನ್ಪುಂಡು ದಾಲ ಬಲ್ಲಿ ಎದುರು ಕುಳ್ಳೆರ ಜಾಗಿ ಜೀರು ಪಿರವುಡು ಕಕ್ಕೆನು ದೇರೋ ಒಂದು ಕುಳ್ಳೆ ಐಗ ಪಿರವುಡು ಕುಳ್ಳಿದೆ ಉಂಟ ಬತ್ತೀನಿ. ಹೊರಗಿದ ಬರ್ತೇನೆ. ಓ. ಕಕ್ಕೆದಿರೋ. ಏ ಒಬ್ಬ ಏನ ಸಾವು ಹೋತ ಅನ್ಬಿಡ. ಹಾಂ ಏ ಪರ್ಲೆಮೆ ಜಾಲಿ ಮಾಡ್ಬಿಡೆ ಜಬ್ಬು ದೀಪ ಮಗ್ಗ ಪರ್ಲೆಮೆ. ಓಡೆ ಜಾಲಿ ಆಲ್ಪುನು. ಐತ ಕುಟ್ಟಿದ ಬೂಚಿಲ್ಲ ಸೀಂಟದ ನಕ್ಕದ ಆತನ ಜಾಲಿ ಆಲ್ಪುನು. ಏರಿಯಾ ಈ ನಮ್ಮನೆ ಪರ್ನಿ ಎದ್ದ ಜಾಗೀರ್ ಭಾಕೆ ಅಂತ ಒಂಜಿ ಮುಪ್ಪನೇ ಮಾರೆ. ಮಾಮ, ಅದೇ ಅದೇ. ಹಾ ಬಲ. ಓಹೋ, ಯಾನಿ ಜನ ಪೊರ್ತುಡು ನಿಖಲು ಮಾತ ಸೇರ್ದು ಪರದು ನರತ ನಿಖಲ ಚಲ ಪರ್ದು ಹಾಯರ್ ಎನ್ನಾಗ್ತೀರಿ ಗಂಗಸರದ ಮೌನೆ ತೂವಂತ ಆರೆಲ್ಲ ಪರ್ತದ ಹನುಮಂತರ ಮಾರಿಲೆ. ಮೋನೆದು ಒಂದನೇ ಯಾನು ಕಕ್ಕುಸುರು ಹೋದು ಬರ್ತನ ಇತಿಹಾಸ. ಸನ್ನೆ ಮೇಲ್ತು ಬೇರೆ ನಿಖಲು ಏಪ ಸರಿ ಆಪುನೆ. ಅದಕ್ಕೆ ಪುದಾರು ಬರದಿದ್ದು ಸುಸೈಡ್ ಮಾಡ್ಕೊಂಡು. ಅಂತ ಇತ್ತೆ ಸೊಸೈಟಿ ಹೋಗು. ಅವು 3 ರೂಪಾಯಿ ದಾರಿಗಾನೆ ಅನ್ನಭಾಗ್ಯ. ಅನ್ಎಜುಕೇಟೆಡ್. ಅವೇ ಅಣ್ಣ ವಿನಯ ಚಂದ್ರರೇ. ನೀ ಅಂಚತ್ತು ಬಗ ಅನ್ಎಜುಕೇಟೆಡ್ ಪಂಡ ವಿದ್ಯೆ ಇಜ್ಜಲ್ಲ. ಈಗ ಶಿವಮಾನನಿಗೆ ಕೊಡಕುಲೆ ಅದು ಸೈಯರೆ ಪೋಯಿಡಿ ಮಾರಾಯ. ಪಪ್ಪ. ಏರಿಯಾ ಪಪ್ಪ ಮಾಮು. ಮಾಮು. ಪಪ್ಪಾಯ್ ಏ ಆಯ ಪಪ್ಪತ್ತಿ. ಏ ಅದು ಸೈಪಲ್ಗೆ. ಸೈಯರಂಬೆ. ಸೈಪಲ್ಗೆ. ಸೈಯರಂಬೆ ಯಾನುಲ್ಲೆ. ಈ ತ್ರಾಳತ್ರ ಕಾಪಣ. ദാ മർമയ ഇനി മുട്ട പണ്ടത് സൈത്തിനാക്കുള്ളേരാ. ಬೊಕ ಒರನರಿ ಪಂಡದಿ ಸೈಕಿ. ಅವು ಕಟ್ಟನೇಕ ಸೈತಿನ ವರೆ ಇಂದು ಪರ್ಪುಡೇಕ ಸೈಪುಡು. ಅಂಚ ಮಾಮು. ತುಳಿ ಕೈಟ್ ತುಳಿ. ತಾನೆ ನಿಗರ ಕಣ್ಣ ದುಪ್ಪೆ ಒಂಜಿ ಮರ ಹಾಪುಡು, ಆ ಒಂದು ಕೇಸ್ ಹಾಪುಡು. ಓ. ಅವಸ್ಥೆ ಮಾರ ಇನ್ನು ಬಿಡಿಗೆ ರಿಸೆಪ್ಷನ್ ಸಮ್ಮ. ಅದೇ. ಎಂಚಿನ ಕಾಂತಾರದ ಡೈಲಾಗ್ ಎಕ್ಸ್ಪ್ರೆಷನ್ ಮಾರ. ಹಾಲು ಮರ್ಯಾದೆ ಪೊಳದ್ ಮಾರೆ the ಮರ್ಲ ನಿನ್ನ ಪಾತೆರಿಗಿಂದ ಫಿನೈಲ್ the ಕುಪ್ಪಿಡಿ ಗಂಗಾಸರ ದಿಂಜವನ ತಪಾಗತ್ತೆ ಮಣಿಪಂದ ಕುಣಿದುಲಿ ಮಾರೆ. ಈ ಪಂಡಾದ ಯಾನು ಕುಪ್ಪಿ ಗಂಗಾಸರ ದಿಂಜಾದ ಪರ್ದು ಲೇರೆ ಪಡಗುಲ್ಲ ನಿಂದ ಕುಪ್ಪಿಂದ ತುನ್ಯ ಕುಪ್ಪಿಂದ ತುನ್ಯ ದೆಪ್ಪು ಹೋಯ್ತೇತನು ಬಯ್ಯಗ ನಂಗೆ. ಹ್ಮ್. ಓ, ಇದು ದೇವಲೋಕದ ದೇವಸಭೆಯಲ್ಲವೇ? ಹೌದು ಹೌದು. ನೀನು ದೇವೇಂದ್ರನಲ್ಲವೇ? ನಾನು ದೇವೇಂದ್ರನೇ. ಓ ದೇವೇಂದ್ರ, ನೀನೇನು ಹೀಗಾದದ್ದು? ಅದು ನನಗೆ 2 ದಿನ ಬುಡಂದೆ ಟೈಫಾಯ್ಡ್ ಜ್ವರ ಬಂದದ್ದು, ಪ್ಯಾಗೆ ಹೀಗೆ ಅದ ಟೈಟ್ ಬರ್ದು. ಓ, ಇದು ಅಬ್ದಿನಿಯ ಇವನಿಗೇನು ಗಡ್ಡ ಬಂದದ್ದ? ಅಲ್ಲ ಬುಡದಿ ಕಕ್ಕಿಕೊಂಡದ್ದು. ಎರಡನೇ. ಆ, ಓ, ಒಂದು ಸೃಷ್ಟಿಕರ್ತೆ ಬೆಮ್ಮೆತ್ತ. ಅತ್ತಪ್ಪ ಸೃಷ್ಟಿಕರ್ತೆ ಬ್ರಹ್ಮತ್ತು ಸೃಷ್ಟಿ ಮಾಡಿದಿನ ನಿನ್ನ ಅಂಬೆ. ಓ. ಬ್ರಹ್ಮೆರೆ. ಏರಿಯಾ ಬ್ರಹ್ಮೆರೆ ಇದಕ್ಕೆ ನನ್ನ ಅಮ್ಮೆರೆ ನೆಚ್ಚುದೆ. ಮಾರೆ ಯಾನ್ ಎಂಚಲ ಕೂಟ ಬಂದಿದ್ದೆ ಅವಕ್ಕೆ ಒಂಚೂರು ಲೈಟ್ ಇಡು ಕೂಟಲ್ಲ ಮಾರ. ಲೈಟ್ ಇಡು ಹುಟ್ಟುದಿನ ಲೈಟ್ ಹುಟ್ಟುದಂತ ಈ ನಮ್ಮ ಲೈಟ್ ಇರುತ್ತನ ಓಟೆ ಪೋಯ ಓ ಬಾಲೆ. ಹಾ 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 ಹಾ. ದೇವೇಂದ್ರ, ನಿನ್ನ ಆಸ್ಥಾನದಲ್ಲಿ ರಂಬೆ ಊರ್ವಶಿ ಮೇಲುತ್ತೇನು ಇಲ್ಲವೇ? ರಂಬೆ ರಂಬೆ ಇರು ರಂಬೆ ಅತ್ತಿ ರಂಬೆ ಅವರನ್ನು ಇವತ್ತು ತಗೊಳ್ಳಿಲ್ಲ. ಯಾಕೆ? ಯಾಕ? ಅದು ಕಮ್ಮಿಗೆ ವಹಿಸೋಣ ದಾಸಲ ಆಗೋದಿಲ್ಲ. ಹೀಗೆ ಲೇಟ್ ಮಾಡುವವರಿಗೆ ಎಷ್ಟು ಅಂಡಾಟೆ ಬೆಲೆ ಆಗಿದೆ. ಹೌದಾ? ಬೇಡಿಕೆ. ಓ, ನೀನು ಅವನಲ್ಲವಾ? ಯಾರು? ನಿನ್ನ ಹೆಸರು? ದೇವಲೋಕದಲ್ಲಿ ಮಾಡಬಾರದ ಅತ್ರಣ ಮಾಡಿ ದೇವಲೋಕಕ್ಕೆ ದಾಳಿ ಮಾಡಿದ್ದ ಮಹಿಷಾಸುರ. ಮೈಸಾಸುರ ಮಾಡ್ತೆ. ಮೈಸಾಸುರ ಈ ನಮ್ಮನೆ ಉಪ್ಪೇನ ಮೈಸಾಸುರಗೂ ಕೊಂಬು ಇಜ್ಜ ಕೊಂಬು ಜಾಗೆ ತಾಯ. ಎಲ್ಲ ಮಹಿಷಾಸುರ, ಭೂಲೋಕದಲ್ಲಿ ಬ್ರಾಹ್ಮಣರಿಗೆ ಗೋವುಗಳಿಗೆ ಅನ್ಯಾಯ ಮಾಡಿದೀಯಾ, ಸ್ವರ್ಗಲೋಕಕ್ಕೆ ದಾಳಿ ಮಾಡಿದೀಯಾ. ದಾಳಿ ಮಾಡಿ ಇಲ್ಲಿ ಬಂದು ಜ್ವಾಲಿ ಮಾಡುವೆಯಾ? ಕಾಲಿ ವಿನಾಯಿತು ಜಾಲ್ ಖರ್ಚು ಮಾಡಿ ಬಿಟ್ಟಿರ್ತೀನಿ ಮರೆ. ನಿನ್ನನ್ನು ವಧಿಸಿ ಲೋಕಕ್ಕೆ ಕಲ್ಯಾಣವನ್ನು ಉಂಟು ಮಾಡುತ್ತೇನೆ. ಯಾರಾದ್ರೂ ಸಪೋರ್ಟ್ ಮಾಡಿ ಮಾರ್ರೆ. ആണ്ട് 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 നിങ്ങൾ ചോദിച്ചാൽ ഓൾ ചെയ്തിനി മാറെ പരപുരുഷന ചക്കിന് ചെയ്തിനി. ഏ ആണ്ട് അയിന് അയിനഞ്ച് അയിനഞ്ച് പാക്കറ്റ് പാടില്ലേ? ಎಸ್ ನಿಗದಾನೆ ಮಣಿ ಪಂತ ಕುಳೊಂದನಿ. ಕುಲೊಂದೇನಿ. ಏ ಇನಿ ಪರಿಹಾರ ಪಾರಿಜ್ಜ ವೆಂಕಟ. ವೆಂಕಟ ಸಂಕಟ ಕಾಸಿಜ್ಜಿ ಪರಿಹಾರ ಬಿಡಿಯ. ಒಂದ ಕಾಸು ಜಿಂದೆಲ್ಲ ಪರ್ಫೆಕ್ಟ್ ಬಿಡ್ತಾರಾ? ಏ ಈ ಎ.ಟಿ.ಎಂ ನಿಂಗದನದೆ ಕಲ್ತಿತ್ತರ. ದೀವಂದಿ ನೀವು. 500. ಒಂಜಿ 90 90 ಪಾಡೋದು ಬನ್ನಿ. ಹಾ. ಅವ ಹಾ. ಬುಕ್ಕ ಬನ್ನಾಗ ವೇ ಕಂಪನಿದ ಪಿನೈ ಬನ್ನಿ ಪತಾವೆ ಅವ. ಹೌದೇ? ಭಾರಿ ಎದ್ದಾಪುದು. ಚರ್ಮುರಿ ತೆಲಿಕೆದ. This program is brought you by Udbhav developers. Powered by ಲಲಿತಾನಲ್ಲಿ ಡೈಮಂಡೇ ಹೀರೋ, ಚಾರ್ಜಸ್ ಎಲ್ಲ ಝೀರೋ. ಲಲಿತಾ ಮಂಗಳೂರಿನಲ್ಲಿ ಮಾತ್ರ. ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಸಂತೋಷ್ ಕುಚಲಕ್ಕಿ ಹಾಗೂ ಅವಲಕ್ಕಿ.